ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಈ ಕಾರ್ಯಕ್ರಮದ ಮಾಮಲ್ಲ ಪ್ರಾಯೋಜಕರು ಏಸ್ ಪ್ರೊಮೋಟರ್ಸ್ ಅಂಡ್ ಡೆವಲಪರ್ಸ್. ಲೇಸಿಗೆ ಬಲದಿಂಜ ದಿನಕುಲು ಸ್ನ್ಯಾಪ್ ಫಿಟ್ನೆಸ್. ಮಾತೆರೆಗಳ ಸೊಲ್ಮೇಲು ಪಿಲಿನಲಿಕೆ 2017 ಈ ಸಂಚಿಕೆ ನಿಕಲಿನ ಮಾತೆರೆಲ್ಲ ಮೋಕೆಡುತ್ತುಕೊಂಡೊಂದುಲೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಯುವ ಕಾಂಗ್ರೆಸ್ ಗುರುಕರೆ ಮಿಥುರ ಅಂಚನೆ ನಮ್ಮ ಟಿವಿದ ಒಟ್ಟು ಸೇರಿಗೆಡು ಮೂರ್ದು ಬರಂದು ಪುಚ್ಚಿತನಿ ಪಂತಗು ಮಲ್ಲ ಮಟ್ಟದ ಸಹಕಾರಗೊಂಡು ಏಸ್ ಪ್ರೊಮೋಟರ್ಸ್ ಅಂಡ್ ಡೆವಲಪರ್ಸ್ ಅಂಚನೆ ಅದಾನಿ ಪವರ್ ಕಾರ್ಪೊರೇಷನ್ ಮರ್ಜರ್ ಸ್ನ್ಯಾಪ್ ಫಿಟ್ನೆಸ್ 24/7 ಈ ಒಂಜಿ ಲೇಸಿಗೆ ಬಲದಿಂಜ ದಿನಕುಲು ಅಂಚನೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್, ಅರುಣಾ ಮಸಾಲಾ, ಗ್ಲಿಟ್ಸ್ ಅಂಚನೆ ಡಿಸೈನರ್ ಮಂತ್ರ ಮೊಕಲ್ನ ಸಹಕಾರ ನೆನವರಿಕೆ ಮಲ್ತಂದು ಅಕಲೆಗ್ಲ ಸೊಲ್ಮೇನ್ ಪನೊಂದುಲ ಬಂದಲೆ ಈ ಒಂಜಿ ಪಿಲಿನಲಿಕೆದ ಪಂತೋಡು ಸುರುತ ಇನಾಮ್ ಗೆಂದಿನ ಕಲೆಗೆ 2 ಲಕ್ಷದ ಪನ ಒಂಚನೆ ಮಿನ್ಕುನ ಪಿಲಿತ್ತ ಮಂಡ್ಯದ ಒಂಜಿ ಇನಾಮದ ಒಟ್ಟುಗು ಏಸ್ ಪ್ರಮೋಟರ್ಸ್ ಅಂಡ್ ಡೆವಲಪರ್ಸ್ ಅಕುಲು ಒಂಜಿ ವಿಶೇಷವಾಯಿನಿ ಮಿನ್ಕುನ ಟ್ರೋಫಿನ್ ಕೊರೊಂದುಲ್ಲೆರು ಐತ ಒಟ್ಟುಗು ಡಿಸೈನರ್ ಮಂತ್ರ ಬೊಕ್ಕ ಗ್ಲಿಟ್ಸ್ ದ ಕಲ್ಲಲ ವಿಶೇಷ ಇನಾಮುಂಡು. 5 ಮಾಮಲ್ಲ ಇನಾಮು ದಾದ ಅಂದ ಪಂಡ ಸ್ವಾಮೀಜಿ ಶೀರೂರು ಮಠದ ಶ್ರೀ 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 ಲಕ್ಷ್ಮೀವರ ತೀರ್ಥ ಸ್ವಾಮೀಜಿ ಬತ್ತಿನಾರು ಈ ಒಂಜಿ ಪಂತನು ತೂದು ಯಾಲ್ನ ಒಂಜಿ ವಿಶೇಷವಾಯಿನ ಇನಾಮನು ಕೊರಪೆ ಸುರುತ್ತ ಇನಾಮು ಗೆಂದಿನ ಕೂಟದ ಎಡ್ಡೆ ನಲಿಕೆ ಮಲ್ತಿನ ಒಂಜಿ ಪಿಲಿಕ್ ಬಂಗರಿನ ಉಡುಗಿರ ಕೊರಪೆ ಬಂಗಾರದ ಪದಕ ಕೊರಪೆ ಪಂತೇರು ಶ್ರೀರಾಮದೇವರನ ಒಂಜಿ ಮರಿಗಿಲ್ಡ್ ಚಿತ್ರಂದಾಂಡ ಕೊಡೊಂಜಿ ಮರಿಗಿಲ್ಡ್ ಮುಖ್ಯ ಪ್ರಾಣ ದೇವರನ ಚಿತ್ರ ಒಪ್ಪುನ ಬಂಗಾರದ ಪದಕನು ಶೀರೂರು ಸ್ವಾಮಿಲ್ ಕೊರೊಂದುಲೇರು ಆ ಇನಾಮಿ ಎರೆಗಂದು ತೂಪಿನಂಚಿತ್ತಿನ ಪೊರ್ತು ಕೈತಲ ಒಂದನ್ನು ಬದಲ ಇತ್ತ ಈ ಕಲಕ ಜಪ್ಪರೆಲ್ಲರೂ ಪಿಲಿ ನಲಿಕೆದ ಪೊರ್ಲು ನಿಕಲ ದುಂಬದಿ ಕಡ್ದೀವರ ಚಿಲಿಂಬಿ ಫ್ರೆಂಡ್ಸ್ ಅಕುಲು ಕಲಕ್ ಮಿತರ್ನ ಪೊರ್ತುಡು ಈ ಒಂಜಿ ಪಿಲಿ ನಲಿಕೆದ ಕಲಕ್ ಬರ್ರವಲ್ಲರು ನಮ್ಮ ತುಳುನಾಡದ ಎಚ್ಚಲ್ಮೆ ಪುಗಾರ್ತೇನು ಲೋಕೊಡೋರ್ ಬಡಿ ಪಟ್ಟು ಪಸೆರ್ದಿನ ತುಳುನಾಡದ ಈ ನೆಲತ್ತ ಮಣ್ಣದ ಮೋಕೆದ ಮಗೆ ಸಂಗೀತದ ಕಲಟ್ ಮಮಲ್ಲ ಸಾಧನೆ ಮಲ್ದಿನಾರು ಏ ಪಂಪಿನ ಸಿನಿಮೋಡು ಸುರುಮಲ್ದಿನ ಸಂಗೀತ ಲೋಕದ ಹಿನ್ನೆಲೆ ಸಂಗೀತ ಕ್ಷೇತ್ರದ ಸಾಧನೆ ಇನಿಕ್ಲ ಓಡೆಂದ ನನ್ನಲಾತ್ ದುಂಬು ಪೋವೊಂದುಂಡು ನಮ್ಮ ಅರೇನ ಗುರು ಕಿರಣ್ ಎದುಕೊನಗ ಮಲ್ಲ ತಾಟಿದ ಒಟ್ಟುಗು ಅರೇನ ಭಿನ್ನದಿಗೆದ ಪೀಠಕ್ಕೆ ಎದುಕೊನೊಂದಿಲ್ಲ ಕಲಕ ಬರ್ರಲೇರು ಪಿಲಿ ನಲಿಕೆ ಮಲ್ಪರೆ ಚಿಲಿಂಬಿ ಫ್ರೆಂಡ್ಸ್.
ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಚಿಲಿಂಬಿ ಫ್ರೆಂಡ್ಸ್ ದ ಕೂಟದ ಗುರುಕಾರ್ಯ ಧನುವಣ್ಣ ದಯದಿದ್ದು ವೇದಿಕೆ ಬರೋಣ. ಯಾನ್ ದಾಲ ಪನ್ಪುಜಿ ಪನ್ಪಿನ ಪೂರ ತೀರ್ಪುಗಾರರು ಬಿನ್ನೆರ್ನ ಕುಲುಲೇರು ಒಂಜಿ ಪಾತೆರ ಪನ್ವೆ ಆ ಎಲ್ಲಿಯ ಕಪ್ಪುದ ಪಿಲಿ ಮನಸ್ಸು ಮಲ್ತಿನಿಂದಂಡ ಜಿಮ್ನಾಸ್ಟಿಕ್ ಅಂತ ಮನಸ್ಸು ಮಲ್ತಿನಿಂದಂಡ ನಮ್ಮ ಭಾರತ ದೇಶಗೂ ಒಲಿಂಪಿಕ್ಸ್ ಬಂಗಾರದ ಪದಕ ಅನ್ನೋದು ಇತ್ತೆ ತೀರ್ಪುಗೆ ನೆಡ್ದುಂಬು ಕೂಟದ ಗುರುಕಾರ್ಯ ಧನುವಣ್ಣಡ ಅಕ್ಷತ್ ದಾದ ಪನ್ಪರಣ್ಣ ನಿಕಲ್ಲ ಕೂಟದ ಪ್ರದರ್ಶನ ಒಟ್ಟು ಪಿಲಿನಲ್ಲಿ ಪ್ರದರ್ಶನ ಎಂಕುಲ್ ತೂಯಿನ ಮಟ್ಟಿಗೆ ಮಸ್ತ್ ಪೊರ್ಲ ಆತಂಡ್ರಿ ಬಕ್ಕ ಆಡಿಯನ್ಸ್ ಪನೋಡು ಒಂಜಿ ಪಿಲಿನಲ್ಲಿಗೆ ಎಂಗಳು ಸುರೂಕಾದ ಬರ್ಪಿನಿ ಆಂಡ ಎಂಗಲ್ನ ಪಿಲಿ ಮಾತ್ರ ಒಂಜಿ 14 ವರ್ಷ ಹಿಡ್ದು ಮಲ್ತೊಂದುಲ್ಲ ಅವು ಎಂಗಲ್ನ ಧನುವಣ್ಣನ ನೇತೃತ್ವಡು ಬಾರಿ ಪೊರ್ಲುಡು ಅವು ಟ್ಯಾಬ್ಲೋ ಅವಡು ಪಿಲಿ ನಲಿಕೆ ಅವಡು ಪ್ರತಿ ಒಂಜಿಲ ಬಾರಿ ಪೊರ್ಲುಡು ಮಲ್ಪೇರಾರು ಒಯ್ಕಲ ಕಮ್ಮಿ ಮಲ್ಪುಜೇರು ಅಂಚನೆ ಎಂಕಲ್ನ ಇಂದೇಟ್ ಉಪ್ಪುನ ಟೀಮ್ ಮೆಂಬರ್ಸ್ಲ ಪ್ರತಿ ಒರಿಯಲ್ಲ ಎಲ್ಲಿಯ ಮಂಡೆ ಹಿಡ್ದು ಬತ್ತಿನ ಮಲ್ಲ ಮಂಡೆ ಮುಟ್ಟಲ್ಲ ಬಾರಿ ಪೊರ್ಲುಡು ಸಪೋರ್ಟ್ ಮಲ್ಪೇರಿ ಎಂಕ್ಲಿಗೆ ಅಂಚನೆ ಆಡಿಯನ್ಸ್ಲ ಚಿಲಿಮಿ ಫ್ರೆಂಡ್ಸ್ ಪಂಡ ಆ ರೀತಿ ಪುದರ್ ಪೋತುಂಡು ಬಂದು ಪ್ರತಿ ಒರಿಯಾಗ್ಲ ಗೊತ್ತುಂಡು ಸೊಲ್ಮೇಲು ಇತ್ತೆ ಕೂಟದ ಮರ್ಯಾದೆ ಪ್ರತಿಯೊಂದು ಕೂಟಗಳ 20 ಸಾವಿರ ಪನೋದ ಒಟ್ಟುಗು ಮಾನಾದಿಗೆ ಇನ್ನ ಗುರುಕಾರ್ಲು ಮಿಥುನ್ ರೈ ಬಕ್ಕ ಡಾಕ್ಟರ್ ಶಿವಶರಣ ಶೆಟ್ಟಿ ಸೇರಿದು ಮಲ್ಪೋಡ ಪಂದಕ್ಕೆ ಏನೊಂದಲೆ ಪೂರ್ಪ ಗೊಂಚಿಲ್ದ ಒಟ್ಟುಗು ಶಾಲು ಪದ್ಧತಿ ಕೂಟದ ಗುರುಕಾರ್ಲಿಗೆ ಮಾತ ಪಿಲಿಕಲ್ನ ಪರವಾದ ಒಂದು ಮರ್ಯಾದೆ ನಮ್ಮ ಒಂದು ಪ್ರಾಯೋಜಕರು ಅಪೂರ್ವ ಬಿಲ್ಡರ್ಸ್ ದ ಗಣೇಶ್ ನಮ್ಮೊಟ್ಟುಗಲಿ ದಯದಿದ್ವರ ವೇದಿಕೆ ಬರಡು ಡಾಕ್ಟರ್ ಶಿವಶರಣ್ ಶೆಟ್ಟಿ ಅಂಚನೆ ಸಾಧ್ಯಣ್ಣ ಮಿಥುನ್ ರೈಕುಲ್ ಅವರ ವೇದಿಕೆ ಬದ್ದದೆ ಅವರಿಗೆ ಮಾನದಿಗೆ ಮಲ್ಪಡ ಬಂದಿಕ್ಕೆ ಏನೊಂದಲ್ಲ ಬದಲರ ಮಲ್ಲ ತಾಟಿ ಪಡೆದ ಬಣ್ಣ ಇಂಚಿತ್ತಿನ ಪ್ರಾಯೋಜಕರ ದಾತ್ರ ನಂಗೆ ಇಂಚಿತ್ತಿನ ಲೇಸ ಮಲ್ಪರ ಸಾಧ್ಯ ಪಡು ನೆಂಪುದ ಕಾಣಿಕೆ ಪೂರ್ಪ ಗೊಂಚಲು ಕೊಡ್ದು ಕೂಟೋಗಿ ಎದುಕೊಂದೊಂದಲ್ಲ ಇತ್ತೆ ತೀರ್ಪುಗೆ ನಂಚಿತ್ತಿನ ಪೊರ್ತು ಸುರುಕಾದ ಪೇಜವರ್ ನವೀನರ ಇರು ಪಂಡಿಲಕ್ಕನೆ ಕಿನ್ನಿ ಪಿಲ್ಲಿ ಉಂಡತೆ ಇತ್ತು ನೆಟ್ಟ ಬೈದಿನ ಚೇತನ ಪಿಲಿಕಲೆಡೆ ನಂಬರ್ 1 ಅದು ಇನ್ನು ಮೂಡ್ದು ಬೈದಿರಿ ಒಂದು ವಿಶೇಷದಾದ ಅಂದು ಪಂಡ ಒಂದು ನಮ್ಮ ತುಳು ಮನ್ನದ ಒಂದು ಮಲ್ಲ ಬದುಕಾದ ಬುಳೆವಡು ಪಂದು ಎಂಕಲ್ನ ಆಸೆ ದೇಗಂದು ಪಂಡ ಪೂರ ವಿಭಾಗೋಡ್ಲ ಆರ್ನ ಕಸರತ್ತಾವಡು ಮುಡಿ ಹಾಕುನಾವಡು ಮಿತ್ರದ ಲಾಗ್ಯುನಾವಡು ಅತ್ತಂದಂಡ ಆ ಪಲ್ಟಿಪಾಡ್ನಾವಡು ತೇಲ್ಬಗ್ಗುನ ಪ್ರತಿ ಒಂಜಿ ವಿಭಾಗೋಡ್ಲ ಇನಿ ಇಡೀ ಕೂಟೋಗ ಒಂಜಿ ಮಲ್ಲ ಪುದರ್ ಕಣತಿನ ಚೇತನ ಇಲ್ಲೇ ಪಾಲ ಅಕ್ಷತ್ ಬಹುಶಃ ಅಶೋಕಿರ್ನ ಮೆಗ್ದಿ ನಮಗೆ ನೆತ್ತೆರಡೆ ಉಂಡು ಅಶೋಕ್ ಕಾಳಬೆಟ್ಟು ಆರ್ನ ಸಂಬಂಧದ ಬಾಲೆ ಅಕ್ಷತ್ ಉಡುಪಿ ಅಶೋಕ್ ರಾಜ್ ಕಾಡ್ಬೆಟ್ಟು ಮೆಗ್ದಿ ನಮಗೆ ವೆರಿ ಗುಡ್ ಸೂಪರ್ ಮಗ ಸೂಪರ್ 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 ಐದು ಬೊಕ್ಕ ನಿಕಲ್ ಎಂಟ್ರಿ ಎಡ್ಡೆತ್ತಂದು ಕಸರತ್ತಂತ ಈತಿನೆಟ್ಟ ವಾ ಕೂಟೋಡ್ಲ ಇಜ್ಜಂದಿನ ಕಸರತ್ತು ನಿಕುಲ್ ಮಲ್ತ ತೋಜಾದಾರ ಈತಿನೆಟ್ಟ ವಾ ಕೂಟೋಡ್ಲ ಈತ ಕಸರತ್ತು ಬೈದೀಜಿ ಅವು ಪ್ರತಿ ಒಂಜಿ ವಿಭಾಗೋಡ್ಲ ಬೊಕ್ಕ ಬ್ಯಾಂಡ್ ಒಂಜಿ ಖುಷಿಯಾಯಿಂದ ಅಂದ ಬಂಡ ಬ್ಯಾಂಡ್ ಉರ್ತೊಂದು ಪುನಗ ಆಯ್ತು ನಡುಟ್ಟು ಅಂಬಾ ಪಂದ ಲೆಪ್ಪುನ ಆ ಸೊರನ್ ಲಕ್ಕದಿನ ಅವು ಬಾರಿ ಒಂಜಿ ಪೊರ್ಲುಡು ಮೂಡ್ದು ಬೈದೇನೆ ಕೆಲವರಿಗೆ ಒಂಜಿ ಅವು ಅಪಸ್ವರ ಅಂದು ಎನ್ನು ದುಪ್ಪರ್ಲ ಯಾರು ಅವು ನಿಜವಾದಲ ಧರಣಿ ಮಂಡಲದ ಅಂಬಾಂದ ಲೆಪ್ಪನ ಚಿತ್ನ ಸೊರನು ಸೇರ್ಸಾದ ಕೊಣತಿನ ಚಿತ್ನ ದೇಕಿ ಅವು ಬಾರಿ ಪೊರ್ಲುತ್ತನು ಎಡ್ಬಕ್ಕ ಕರದರ್ಪಣ ಇತರ್ತು ಏರ್ಲ ಮಲ್ದಿಜೇರಿ ಇನ್ನಿಕ್ ಫಸ್ಟ್ ಸುರುಟು ಮಲ್ತೀನಿ ಕರ ಕಾಂಡಿರ್ದಿಂಚಿ ವಾ ಕೂಟದಾಗಲ ಕರದರ್ತದ ಜೇರಿ ಬಕ್ಕ ಇಡೀ ಒಂಜೇ ಪಾತ್ರೆಡು ಪನ್ಪಿಂದ ಗೊಬ್ಬುದ ಸ್ಪೀಡ್ ಆ ವೇಗ ಉಂಡತೆ ಅವು ನೆಗ್ಲಿನ ಇಡೀ ಆಡಿಯನ್ಸ್ನ ಇಡೀ ನೆಟ್ಟೆ ಕೂಡ್ದಿನ ಜನ ಮಂದಿನ ಹೊರ ದಂಬು ಕಟ್ಟತೇನೆ ಆತ ಸ್ಪೀಡ್ ಇತ್ತೇನೆ ಇಡೀ ನಲಿಕೆಡ್ ಆತ ಸ್ಪೀಡ್ ಇತ್ತೇನೆ ಸೂಪರ್ ವೆರಿ ಗುಡ್ ಪಾತರ್ ರೇಚ್ ಸಲ್ಮೇಲು ಮಿಥುನ್ ರೈಕುಲ ಚಿಲಿಂಬಿ ಫ್ರೆಂಡ್ಸ್ ದಕ್ಕಲು ಈ ಕುದ್ರೋಳಿ ಗೋಕರ್ನಾಥ ಕ್ಷೇತ್ರಡು ಅಪ್ಪೆನ ಈ ಶಾರದಾ ಮಹೋತ್ಸವದ ಪೊರ್ತುಡು 14 ವರ್ಷದಿಂದ ಪಿಲಿ ಜಬ್ಡಾಂದುಲೇರು ಅಂಚನೆ ಈ ಶಾರದಾ ಮಹೋತ್ಸವಗೂ ಒಂಜಿ ಬೆಳಕು ಮೆರಗನ್ ಕನ ಒಂದುಲೇರು ಬಹುಶಃ ಈ ವರ್ಷ ಪಿಲಿನಲಿಕೆ 4ನೇ ಹೆಸಲಿಗೆ ಪ್ರಪ್ರಪ್ತ ಸುರುತ್ತ ಸತಿ ಬತ್ತದು ಚಿಲಿಂಬಿ ಫ್ರೆಂಡ್ಸ್ ದಕ್ಕಲು
ಇನಿ ಸೇರ್ದಿನಂಚಿನ ಮಾತ ಕಲಾಭಿಮಾನಿಲೆಗೆ ಮನೋರಂಜನೆದ ಒಂಜಿ ಮಲ್ಲ ಹೆಸರನ್ನೇ ಕೊಡ್ತೇರು ಪನ್ಪುನೇಕ್ ರಡ್ನ ಪಾತೆರಿಜ್ ಬಹುಶಃ ಅಶೋಕಣ್ಣನ ಮೆಗ್ದಿನ ಮಗೆ ಎಲ್ಲೇ ಅಂಡ ಆ ಕಪ್ಪುದ ಪಿಲಿತಕ್ಕುಲ್ಲ ಅಶೋಕ್ ಕಾಡ ಬೆಟ್ಟುನ ತಂಡಡ್ ಇತ್ತೇರಿಂದ ಹಿಂಗೆ ನೆನೆ ಬರ್ಪುಂಡು ಒಂಜಿ ರಡ್ನೆ ಹೆಸರು ಪಿಲಿನಲಿಕೆ ತೆಟ್ಟು ಆರು ಬತ್ತದ ನಲ್ತು ದಿನ ಹಿಂಗೆ ನೆನೆಪುಂಡು ಬಹುಶಃ ಆತ ಆ ಪ್ರವೇಶರ್ದು ಬತ್ತಿನ ಪೌಲ ಕುನಿತರ್ದು ಬತ್ತಿನ ಕಸರತ್ತರ್ದು ಬತ್ತಿನ ಪ್ರತಿಯೊಂಜಟ್ಲ ಒವೇ ರೀತಿದ ಒಂಜಿ ಚುಕ್ಕೆ ಇಜ್ಜ ಅಂದರೆ ಎಲ್ಲೆ ಪಿಲಿ ಅಂತೂ ಎಂಕುಲು ಪಾತೆರೊಂದು ಎತ್ತ ಬಹುಶಃ ನವೀನ್ ಶೆಟ್ಟಿ ಪಣ್ಣ ಲೆಕ್ಕನೆ ನೂದಕ್ಕೆ ನೂದು ಯಾಕೆ ಸರಿಯಾದ ಒಂಜಿ ಪ್ರೋತ್ಸಾಹ ತಿಕ್ಕಂಡ ಸರಿಯಾದ ವೇದಿಕೆ ತಿಕ್ಕಂಡ ಭಾರತನ ರೆಪ್ರೆಸೆಂಟ್ ಮಲ್ಪರೆ ಒಲಿಂಪಿಕ್ಸ್ಗೆ ನಿಜವಾಗ್ಲೂ ಆಗೊಂಜಿ ಭವಿಷ್ಯ ಉಂಡು ಪನ್ಪುನ ಪಾತೆರನ್ ಬಂದರೆ ಹೆಚ್ಚಿಸಾವೆ ಮಲ್ಲ ಪಿಲಿಕ್ಲೆಗೆ ಪೈಕೋಟಿ ಕೊರ್ಪುನಾತ್ ಆತೆ ಪೊರ್ಲುಡಾಯೇ ನಲಿಪು ಬಹುಶಃ ಚಿಲಿಂಬಿ ಫ್ರೆಂಡ್ಸ್ ದಕ್ಕುಲು ಆ ಎಲ್ಲೇ ವಯಸ್ಸಿಡ್ಲ ಎಲ್ಲೇ ಪ್ರಾಯಡ್ ಮುಡಿ ಹಾಕುನ ಬಂಡವು ಭಾರಿ ವಿಶೇಷ ಆ ಮುಡಿತ ತೂಕ ಕಮ್ಮಿ ಇತ್ತನಲ್ಲ ಆಂಡ ಈ ಎಲ್ಲೇ ಪ್ರಾಯಡ್ ಆತ ಮುಡಿ ಹಾಕುನಾಯೇ ನನ್ನ ಮಿತ್ತು ಪೋನಾಗ ಪ್ರಾಯ ಮಲ್ಲ ಪೋನಾಗ ಬಹುಶಃ ದಕ್ಷಿಣ ಕನ್ನಡ ಅವಿಭಾಜಿತ ರಡ್ಡು ಜಿಲ್ಲೆಟ್ಲ ಎಡ್ಡೆ ಮುಡಿ ಹಾಪುನೆಟ್ಟು ಏರಂತ ಕೇಳಾಂಡ ఆయన ಪುದರ್ ಇನೀಜಿನೆಲ್ಲ ಬರ್ಪು ಬಣ್ಣಕ್ಕೆ ರಡ್ನೆ ಪಾತೆರೆ ಬಹುಶಃ ಈತ ಪೂರ ಸೇರ್ತಿನಂಚಿನ ತಂಡಗೆ ಕಲಾಭಿಮಾನಿಗಳು ಜೋರಾದ ತಾಟಿ ಬತ್ತುದು ಅಕ್ಲೆಗೆ ಅಭಿನಂದನೆ ಸಲ್ಲಿಸೋದು ಬಂದೆ ಸಲ್ಮಲು ವೆಂಕಟೇಶ್ ಭಟ್ರು ಒಲ್ಪಾಡ್ದು ಶುರು ಮಲ್ಪುಣಂದೇ ಗೊತ್ತಾಪುಜಿ ಈ ಟೀಮ್ಗೆ ದಾದ ಪಂಪಿನಿಂದೇ ಗೊತ್ತಾಪುಜಿ ದಯ ಪಂಡಂದ ಒಂಜಿ ಟೀಮ್ ವರ್ಕ್ ಪಂಡ ದಾದ ಟೀಮ್ ವರ್ಕ್ ಎಂಚಪ್ಪೊಡು ಬಣ್ಣದು ಈ ತಂಡ ತೋಜಾದು ಗೊತ್ತುಂಡು ವಾದ್ಯದಾಗಲೇ ಇರ್ದು ಬತ್ತಿನ ತಾಸದಾಗಲೇ ಇರ್ದು ಬತ್ತಿನ ಎಲ್ಲೆ ಪಿಲಿ ಮಲ್ಲ ಪಿಲಿ ಕಸರತ್ ಪ್ರತಿ ಒಂಜಿ ಫೈಲಿಯರ್ ಅಜ್ಜಿ ಅರ್ಥ ಮುಡಿಪಾಡ್ನ ಎಲ್ಲೆ ಬಾಲೆ ಅರ್ಥ ಮುಡಿಪಾಡ್ನ ಮಲ್ಲಾಕುಲಾರಿ ಪುಂಟ ಮುಡಿಪಾಡ್ನ ಪ್ರತಿ ಒಂಜಿ ವಿಚಾರಗಳು ಪೌಲ ಬಣ್ಣಗಾರಿಕೆ ಬೊಕ್ಕ ತಾಸೆ ಒಟ್ಟು ಪ್ರದರ್ಶನ ಕೋಆರ್ಡಿನೇಷನ್ ಪ್ರತಿ ಒಂಜಿ ವಿಚಾರಡ್ಲ ನೆಟ್ಟು ದಾಲ ಪಾತ್ರಜ್ಜಿ ಬೇಜಾರು ಪಂಡ್ಲೆಕ್ಕ ಇನಿದ ದಿನೊಟ್ಟು ಬತ್ತಿನ ಕಸರತ್ತು ಮಲ್ತಿನ ಫಸ್ಟ್ ಮಸ್ತ್ ಕಸರತ್ತು ಮಲ್ತಿನ ಎಡ್ಡೆ ಕಸರತ್ತು ಮಲ್ತಿನ ಫಸ್ಟ್ ಟೀಮ್ ಬಣ್ಣದ ತಪ್ಪಾವಂದು ಬೇತ ಓಲ ಮಲ್ದಜಿ ಅಂತೂ ಭಾರಿ ಎಡ್ಡೆ ಮನೋರಂಜನೆ ಕೊರಿಯ ಸೇರಿದಿನಾಕುಲು ಎಂಕುಲು ಪನಡೊಂದೊಜ್ಜಿ ಸೇರಿದಿನಾಕುಲು ಪೂರ ವರ ನಿಕುಲ್ನ ವರ ಒಂದು ಸ್ಟೆಪ್ ಉಂತನಾಗ ಲಾಸ್ಟ್ಗೆ ಮಾತೇರ್ಲಾಗ ಸರ್ಟಿಫಿಕೇಟ್ ಕೊಡ್ತೇನೆ ನಿಕ್ಲೆಗೆ ನಾನು ಹಿಡ್ದವರ ಎಂಕುಲ್ಲ ಸರ್ಟಿಫಿಕೇಟ್ ಕೊರೊಂದಿಲ್ಲ ಆವಡ್ ಎಡ್ಡೆ ದೇವರು ಎಡ್ಡೆ ಮಲ್ಪೋಣ ಸೊಲ್ಮೆಲು ಮಾತೆರ್ಲ ಎನ್ನುವುದು ಪರೆ ಮೊಕುಲು ಮಾತ್ರ ತೀರ್ಪುಗಾರರೆಂದು ಸುರುಟರ ಪಂತ ಬೇತೆ ರಡ್ಡು ಜನ ತೀರ್ಪುಗಾರರಲ್ಲರು ಅಕಡ ಪಾತೆರಕ್ಕೆ ಅನುಜ ಅಕುಲ್ ನಿಕಲಿಗೆ ತೋಜುಲ್ನ ನೆಡ್ ಗೊತ್ತಾಬು ಜೇರಂದು ನಿಕಲ್ನ ನಡು ಟೇವ್ಲೇರು ಅಕಲ್ನ ತೀರ್ಪುಲ್ನ ಬೊಕ್ಕ ದೇತನ್ವ ಸರಿ ಈ ಪೊರ್ತುಡು ನಂಗೆ ಸಹಕಾರ ಕೊಡ್ತೀನಿ ಅಕಲೆ ನೆನವರಿಕೆ ಮಲ್ತೊಂದಿಲ್ಲ ಅದಾನಿ ಪವರ್ ಕಾರ್ಪೊರೇಷನ್ ಅಂಚನೆ ಏಸ್ ಪ್ರಮೋಟರ್ಸ್ ಆ್ಯಂಡ್ ಡೆವಲಪರ್ಸ್ ಸ್ನ್ಯಾಪ್ ಫಿಟ್ನೆಸ್ 24/7 ಮಕ್ಕಳು ಈ ಒಂದು ಲೇಸಿಗೆ ದೇರಾಣದಿಂದ ದಿನಕ್ಕೂ ಅಂಚನೆ ಮರ್ಜರ್ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಅರುಣ ಮಸಾಲ ಗ್ಲಿಟ್ಸ್ ಅಂಜನೆ ಡಿಸೈನರ್ ಮಂತ್ರ ಅಂಚನೆ ಡೈರಿ ಡೇ ಐಸ್ ಕ್ರೀಮ್ಸ್ VS ವೆಂಚರ್ಸ್ ಸಿಟಾಡೆಲ್ ಡೆವಲಪರ್ಸ್ ಮಕ್ಕಳಿಗೆಲ್ಲ ಸೋಲ್ಮೆನ್ ಪನ್ನೊಂದು ಇನಿತ್ತ ಈ ಎಗ್ಗೆಡ್ದಾಗಪ್ಪ ಸೋಲ್ಮೆನ್ ಈ ಕಾರ್ಯಕ್ರಮದ ಮಾಮಲ್ಲ ಪ್ರಾಯೋಜಕರು ಏಸ್ ಪ್ರೊಮೋಟರ್ಸ್ ಅಂಡ್ ಡೆವಲಪರ್ಸ್ ಲೇಸಿಗೆ ಬಲದಿಂಜ ದಿನಕುಲು ಸ್ನ್ಯಾಪ್ ಫಿಟ್ನೆಸ್ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ